ಎಲ್ರಿಗೂ ನಮಸ್ಕಾರ. ಸಾರಿ, ನನಗೆ ಅಡ್ರೆಸ್ ಗೊತ್ತಾಗಲಿಲ್ಲ, ಸ್ವಲ್ಪ ಕನ್ಫ್ಯೂಷನ್ ಆಯಿತು, ಅದಕ್ಕೆ ಲೇಟ್ ಆಯಿತು. ಮೊದಲನೇ ಕ್ಷಮೆ ಕೇಳಕ್ಕೆ ಇಷ್ಟಪಡ್ತೀನಿ. ನಮ್ಮ ಭವಿಷ್ಯಕ್ಕೆ ಕ್ರಿಯೇಷನ್ಸ್ ಹ್ಯಾರಿಸ್ ಕೊರ್ನಾಟಕಲ್ ಲೇಟ್ ಹ್ಯಾರಿಸ್ ಮಾಡೋದಕ್ಕೆ ನಿರ್ದೇಶನ ಆಟಿಡೊಂದು ದಿನ ಚಿತ್ರ ಇದೇ ಡಿಸೆಂಬರ್ 6ಕ್ಕೆ ರಿಲೀಸ್ ಆಗ್ತಾ ಇದೆ ತುಳುನಾಡಿನಾದ್ಯಂತ ಏಕಕಾಲಕ್ಕೆ. ನಿಮ್ಮೆಲ್ಲರೂ ಪ್ರೀತಿ, ಸಹಕಾರ, ಆಶೀರ್ವಾದ ಬೇಕು ನಮಗೆ. ನನಗೆ ಇನ್ನೊಂದು ತುಳುನಾಡಲ್ಲಿ ಇನ್ನೊಂದು ಸಿನಿಮಾ ಮಾಡೋ ಥರ ಅವಕಾಶ ಮಾಡಿಕೊಡ್ಬೇಕಂತ ಎಲ್ಲರೂ ಕೇಳ್ಕೊತೀನಿ. ನಮ್ಮ ನಿರ್ದೇಶಕರು ಮಾತಾಡ್ತಾರೆ. ದಕ್ಷಿಣ ಮಾತಾ ಮಾಧ್ಯಮ ಮಿತ್ರರಿಗೆ ನಮಸ್ಕಾರ. ಒಂದು 5 ನಿಮಿಷ ಕಾಪಾಯ ಬೇಜಾರು ಮಾಡ್ಕೊತೀವಿ, ಸಾರಿ, ಕ್ಷಮೆ ಪಡೆ ಟೀಮ್. ಆಟಿದೊಂದು ದಿನ ಇಂದು ತುಳುನಾಡದೊಂದು ಆಟಿದ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಸಿನಿಮಾ ಪಿಕ್ಚರ್ ನಮ್ಮ ಹ್ಯಾರಿಸ್ ಕೊಣಾಜೆಕರ್ ಆರ್ನೊಂಜಿ ಬಾರಿ ಒಂಜಿ ಕನ್ನಡ ಪಿಕ್ಚರ್ ಉಂಡು. ಈ ಆಟಿದೊಂದು ದಿನ ಪಿಕ್ಚರ್ ಸುಮಾರು ಅಡೆತಡೆಗಳು ಬರೋದುಂಡು ಬೈದುಂಡು ಮಲ್ಲ ಅವಘಡ ಗೊತ್ತುಂಡು ನಮ್ಮ ನಿರ್ದೇಶಕರು ಗೊತ್ತಿಲ್ಲ. ಆರ್ನೊಂಜಿ ಆ ಕನಸು ಅರ್ಧೋಡು ಅಂತ ಇರ್ತದೆ. ಆಮೇಲೆ ಸುಮಾರು ಲೆಕ್ಕ ಪಿಕ್ಚರ್ದು ಮಸ್ತ್ ದಿನ ದಿನ ದಾದನೊಂಜಿ ಅಡೆತಡೆ ಬರೋದುಂಡು. ಅವು ರಿಲೀಸ್ ಆಗಬೇಕು ಜನಕುಲ ಎದ್ದೆ ನಂಬಿಕೆ ಉಂಡು ಎಂಕ್ಲೆಗ್. ಹ್ಯಾರಿಸ್ ಪೋಯಿ ಬೊಕ್ಕ ಆರ್ನೊಂಜಿ ಆ ಸಿನಿಮಾನು ಮೊಕ್ಕಲು ಉಂತಾರೆ ಬಲ್ಲಿ ಆ ಹ್ಯಾರಿಸ್ನ ಕನನ್ನು ಕಂಪ್ಲೀಟ್ ಮಲ್ಕೊಡೊಂದು ಪ್ರೊಡ್ಯೂಸರ್ ನಕುಲು ಒಂಜಿ ಹಠ ಬರ್ತದೆ ಮಲ್ಕೋಡೆ ಪಂಡದ್ದು ಕೂಡ ಬರ್ತದೆ ಪಿಕ್ಚರ್ ಮಾಡ್ತಾರೆ. ಬೊಕ್ಕ ಅವು ಎಂಕ್ ಎನ್ನೊಂಜಿ ಭಾಗ್ಯ ಪಂಡ ಎನ್ನ ಈ ಹ್ಯಾರಿಸ್ ಒಂಜಿ ಎನ್ನೊಂಜಿ ಕಿರು ಸೇವೆ ಅಂತ ಪನೊಲಿ ಉಂದೆನ್ ಕಂಟಿನ್ಯೂ ಮಲ್ಪುನ ಭಾಗ್ಯ ಎಂಕ್ ತಿಕ್ಕುಂಡು. ಅವೆನ್ ಎನ್ನ ಕೈಟ್ ಏತಾಪುಂಡು ಆತ್ ಎಫರ್ಟ್ ಪಾಡ್ದೆ ಮಲ್ತೇನ. ಪಿಕ್ಚರ್ ಒಂಜಿ ಎಡ್ಡೆ ರೀತಿ ಮೂಡ್ದು ಬೈದುಂಡು ತೂಯಿನಕುಲು ಮಾತೆರ್ಲ ಪಂಡೆರ್ ಎಡ್ಡೆ ಎಡ್ಡೆ ಬೈದುಂಡು ಪಿಕ್ಚರ್. ಉಂದು ಇತ್ತೆ ಪೂರ ಎಂಕಲ್ನ ಎಂಕಲ್ನ ಕೈಟ್ ಏತಾಪುಂಡು ಆತ್ ಎಫರ್ಟ್ ಪಾಡ್ದು ಪಿಕ್ಚರ್ ಕಂಪ್ಲೀಟ್ ಆತುಂಡು. ಡಿಸೆಂಬರ್ ರಾಜ್ಯಕ್ಕೆ ರಿಲೀಸ್ ಆವೊಂದುಂಡು. ತುಳುನಾಡದ ಮಾತಾ ಚಿತ್ರಮಂದಿರಡು ಬರೋದುಂಡು. ಜ್ಯೋತಿ ಅವರು, ನಮ್ಮ ಕಲ್ಪನಾ ಅವರು, ಸುರತ್ಕಲ್ದ ನಟರಾಜ್, ಬೊಕ್ಕ ಬೆಳ್ತಂಗಡಿ ಭಾರತ್, ಪುತ್ತೂರು ಅರುಣ ಅಂಚ ಮಾತ ತುಳುನಾಡ 15 ಥಿಯೇಟರ್ಲ ರಿಲೀಸ್ ಆವೊಂದುಂಡು. ಈಗ ಮಾತೆಲ್ಲ ಆಶೀರ್ವಾದ ಬೋಡು ಇದನ್ನ ತೇತಿಗ್ಲಿ ಸಪೋರ್ಟ್ ಸಹಕಾರ ಮಲ್ತಿದ್ದಾರ. ರಿಲೀಸ್ ಆದ ಸಕ್ಸಸ್ ಆಪಿನ ಸಹಕಾರ ಇಚ್ಛೆ ನಿಪ್ಪಡು ಪ್ರೀತಿ ಪಡು ಈ ಟೀಮ್ನ ಈ ಹ್ಯಾರಿಸ್ ಒಂಜಿ ಪಿಕ್ಚರ್ ಮಲ್ಲ ಮಟ್ಟದ ಗೆಂದಾದ ಕೇನೊಂದಿದೆ. ಅಂಚನೆ ನಮ್ಮ ಈ ಪಿಕ್ಚರ್ದ ನಾಯಕಿಯರು ಪೃಥ್ವಿ ಅಂಬರ್ ಅಲ್ಲ ಬರೋಡಿತ್ತು ಬರೋದಿಲ್ಲ ಇಲ್ಲಿ ಬರುವುದು ಪೃಥ್ವಿ ಅಂಬರ್ ಆರ್ಲ ಚೊಲಿತ್ತು ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ಒಂಜಿ ರಡ್ಡ್ ಮೂಜಿ ಶೇಡ್ ಬರ್ಪುರ ಅವ್ನ ಕ್ಯಾರೆಕ್ಟರ್ ಎಡ್ಡೆ ಎಡ್ಡೆ ಆಪ್ನ ಈತು ಇರ್ನಕ ಪಿಕ್ಚರ್ ತೂತಿನ ಈ ಪಿಕ್ಚರ್ ಒಂಥರ ಡಿಫ್ರೆಂಟ್ ಆಗಿ ತೋಜುವೆರ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಬೈದಿಲ್ಲ ಅವ್ನ. ಬೊಕ್ಕ ನಿರೀಕ್ಷಾ ಶೆಟ್ಟಿ ಆರ್ಲಾತೆ ಪೊರ್ಲುಡು ತೂನಗನೆ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಮಲ್ದೆರ್. ಅಂಚನೆ ಮಾತ ನಮ್ಮ ಕಲಾವಿದರು ಅರವಿಂದ್ ಅಣ್ಣೆ ಅವರು, ಅರವಿಂದ್ ಗೌಡರು, ಭೋಜರಾಜ ಒಮ್ಮಂಡು, ನವೀನ್ ಪಡಿ, ದೀಪಕ್ ಪಾಂಡಾಜೆ ಮಾತೆಲ್ಲ ಐಕೊಟ್ಟುಗು ನಮ್ಮ ಇತ್ತೆ ಹೊಸತ್ತು ನಮ್ಮ picture first entry ಕೊರೊಂದುಲ್ಲ ಮಲ್ಪೆ ವಾಸು ಆರ್ನಲೊಂಜಿ ಎಲ್ಲಿಯ ಪಾತ್ರ ಅಂಡ್ ಎಡ್ಡೆ ಜನಕ್ಲೆಗ್ ಒಂಜಿ ಮನೋರಂಜನೆ ಕೊರ್ಪುಂಡು ಆ ಪಾತ್ರ 100% ಇಷ್ಟ ಆಪುಂಡು ಆ ಪಾತ್ರ. ಬೊಕ್ಕ ವಿಲನ್ ಅದು ಸುರೇಂದ್ರ ಕುಮಾರ್ ಹೆಗ್ಡೆಂದಾರ್ ಬಾಂಬೆದಾರು ಪತ್ತನಾಜ್ ಒಂಜಿ ಪಿಕ್ಚರ್ ಮಲ್ತಿತ್ತೆರ್ ನೆಟ್ಟುಲ ವಿಲನ್ ಮಲ್ತೆರ್ ಅರ್ನಲೊಂಜಿ ಎಡ್ಡೆ ಕ್ಯಾರೆಕ್ಟರ್. ಬೊಕ್ಕ ವಿಶ್ವ ಪಂದ್ ಇತ್ತೆ ಕಾಮಿಡಿ ಕಿಲಾಡಿ ಮಲ್ತೊಂದುಲ್ಲೆರ್ ವಿಶ್ವನಾಥ್ ಮೂಡುಬಿದ್ರೆ ಆರ್ಲ. ಬೊಕ್ಕ ಪ್ರವೀಣ್ ಜೈನ್ ಪಂಡದ್ ಆರ್ಲ ಕಾಮಿಡಿ ಕಿಲಾಡಿ ಉಲ್ಲೆರ್. ರಡ್ಡ್ ಜನ ಈ ಪಿಕ್ಚರ್ ಮಲ್ತುದೆರ್. ವಿಶ್ವನಾಥ್ ಆರ್ ಆಕ್ಚುಲಿ ನೆಟ್ಟ್ ಕಾಮಿಡಿ ಪೋತೆರ್. ಆಕ್ಚುಲಿ ಆರ್ ವಿಲನ್ ಆದ್ ಈ ಪಿಕ್ಚರ್ ಒಂಜಿ ಹೊಸ ಲುಕ್ ತೋಜಿದೆರ್. ಆರ್ನ ಪರ್ಫಾರ್ಮೆನ್ಸ್ ಒಂಜಿ ನಾಳೆ ಸೀನ್ ಆರ್ನ ಸೂಪರ್ ಆದ್ ಮಲ್ದೆರ್. ಆರ್ ಒಂಜಿ ತುಳುನಾಡು ಒಂಜಿ ಎಡ್ಡೆ ಕಲಾವಿದೆ ಈ ಪಿಕ್ಚರ್ ದಾತ್ರ ಬರೋದುಲ್ಲೆ ಎಂಕುಲು ಯಾನ್ ಪನ್ಪೆನ್. ಅಂಚನೆ ಮಾತೆಲ್ಲ ಶುದ್ಧ ಸಾಲ್ಯಾನ್ ಅವರು, ಬೊಕ್ಕ ಶೈಲಶ್ರೀ ಮಾತ ಎಡ್ಡೆ ಮಾತ ಮಲ್ಲ ಕಲಾವಿದರು ಪಿಕ್ಚರ್ ಎಡ್ಡೆ ಮೂಡ್ದು ಬೈದುಂಡು ಮಾತೆರ್ನಲ ಸಹಕಾರಡು. ಐತೊಟ್ಟುಗು ಎಂಕುಲ ಮ್ಯೂಸಿಕ್ ನಮ್ಮ ರಾಜೇಶ್ ಭಟ್ ಸರ್ ಆರ್ನೊಂಜಿ ಮ್ಯೂಸಿಕ್ ನೆಟ್ಟ್ ಪೊರ್ಲುಡು ಒಂಜಿ ಒಂಜೊಂಜಿ ವೆರೈಟಿ ವೆರೈಟಿ ಒಂಜಿ ಮೂಜಿ ಸಾಂಗ್ ಕೊರ್ಪೆರ್. ಒಂಜಿ ಟೈಟಲ್ ಸಾಂಗ್, ಒಂಜಿ ಲವ್ ಸಾಂಗ್, ಬೊಕ್ಕ ಒಂಜಿ ಪ್ಯಾಥೋ ಸಾಂಗ್. ಅವು ಪ್ಯಾಥೋ ಸಾಂಗ್ ಅಂತೂ ಮಸ್ತ್ ಫೀಲ್ ಆಪುಂಡು ಕೇನ್ನಗನೆ ಆ ಸಿನಿಮಾ ತೂನಗಲ ಕೇನ್ನಗಲ ಮಸ್ತ್ ಫೀಲ್ ಆಪುಂಡು. ಐಕ್ ನಮ್ಮ ಈ ಎಫರ್ಟ್ ಕರೆಕ್ಟ್ ಆದ್ ಸಪೋರ್ಟ್ ಮಲ್ತಿನದು background music Chandrakant sir ಆರ್ನ ಬಿಜಿಎಂ ಲೇತ್ ಎಂಕುಲೊಂಜಿ 50% ವರ್ಕ್ ಮಲ್ತಿತ್ತುಂಡ ಐತ ಡಬಲ್ ಆರ್ ಬಿಜಿಎಂ ವರ್ಕ್ ಮಲ್ತುದೆರ್. ಎಂಕುಲ ಪಿಕ್ಚರ್ ಫುಲ್ ಬಿತ್ತ್ ದೆರ್ತ್ ದೀತೆರ್ ಆರ್ ನನ ಜನಕುಲ ಕೈಟುಂಡು ಅಕುಲ ನೆಂಚನೆ ಪತ್ತೊಂದು ಅಂದ್ ಮಾತೆರ್ನಲ ಎಫೆಕ್ಟ್. ಕ್ಯಾಮರಾಮನ್ ಆವಡ್ ನರೇಂದರ್ ಗೌಡ್ ಉಂದಾರ್ ಹೈದರಾಬಾದ್ ಆರ್ ಆರ್ಲ ಹ್ಯಾರಿಸ್ ನ ಫ್ರೆಂಡ್ ಆರ್ ಆರ್ಲ ಎಡ್ಡೆ ವರ್ಕ್ ಮಲ್ತುದೆರ್. ದಾಲ ಎಂಕ್ಲೆಗ್ ಅವು ಬೋಡು ಉಂದು ಬೋಡು ಉಂದು ದಾಲ ಕೇನಂದ್ ಇತ್ತಿನೆಕ್ಕ್ ಸುಧಾರ್ತ್ ಎಡ್ಡೆ ಮಲ್ತ್ ಕೊರ್ತೆರ್ ಆರ್. ಬೊಕ್ಕ ನಮ್ಮ ಡೈರೆಕ್ಷನ್ ಟೀಮ್ ಅವರು ಸಂದೀಪ್ ಬಾರಡಿ, ನವೀನ್ ನೆರವತಾಡಿ ಆರ್ಲಾತೆ ಆರ್ಟಿಸ್ಟ್ ಆದ ನೆಕ್ಸ್ಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ವರ್ಕ್ ಮಾಡ್ತಿದ್ದೇವೆ. ನಮ್ಮ ಜಗದೀಶ್ ರೆಡ್ಡಿ ಅಂತ ಎನ್ನ ಟೀಮ್ ಆರು ಬ್ಯಾಂಗ್ಳೂರ್ ಬೈದರು ಮಾತೆಲ್ಲ. ಬೊಕ್ಕ ಎಡಿಟಿಂಗ್ ಮೆವಿನ್ ಮೆವಿನ್ ಜೋಯಲ್ ಪಡೆದು ಶಿವದಾಡಿದಾರು, ಹ್ಯಾರಿಸ್ನ ಫ್ರೆಂಡ್ ಆರು ಆದ್ರೆ ಹೆಂಗ್ ಇತ್ತೆ ಬರ್ತಿನವ್ರಿಗೆ ಎಡ್ಡೆ ಮಾಡ್ತಿದೆ ಅಲ್ಲ ಕಟಿಂಗ್ ಅವಳು ಐಕ್ ಸಾಕು ಶ್ರೀನಿವಾಸ್ ಪಿ ಬಾಬು ರಡ್ಜನ ಸೇರಿದಂಜಿ ಆ ಪಿಕ್ಚರ್ ಹ್ಯಾರಿಸ್ ಪಿಕ್ಚರ್ ಎಡ್ಡೆ ಬರೋಡು ಮಾತ್ರ ಒಂಜಿ ಎಫರ್ಟ್ ಬಾರ್ದು ಮಲ್ತದಿನ ಇನ್ನಿಕವು ಎಡ್ಡೆ ಕೊರ್ಲುಡು ಮೂಡ್ದು ಬೈದಂದು ನಿಕ್ಲು ಟ್ರೈಲರ್ ಸಾಂಗ್ಸ್ ತೂದಿಪ್ಪರು ನಿಕ್ಲ್ ನಿಕ್ಲೆ ಗೊತ್ತಾದಿಪ್ಪು ಪಿಕ್ಚರ್ ಕ್ವಾಲಿಟಿ ಅವರು ಮೇಕಿಂಗ್ ಅವರು ಮಾತ ಮಾತ ಈತ ಪೂರ ಎಡ್ಡೆ ಬರಕ್ಕೆ ಪ್ರೊಡ್ಯೂಸರ್ ಮೊಕುಲ್ ಕಾರಣ ರಾಧಾಕೃಷ್ಣ ಮೇರ್ನ ಆಕಾಶ್ ಹಾಸನ್ ಅಂದ್ ಮೇರ್ನ ಬಾವೇರು ರಾಧಾಕೃಷ್ಣ ನಾಗರಾಜ್ ಹಾಸನ್ ಮೊಕುಲ್ ರಡ್ಜನ ಸೇರ್ದು ಹ್ಯಾರಿಸ್ ಮೇರ್ನ ಹ್ಯಾರಿಸ್ಲ ಕ್ಲೋಸ್ ಫ್ರೆಂಡ್ ಎನ್ ವರ್ಷ ಫ್ರೆಂಡ್. ಆ ಫ್ರೆಂಡ್ಗೋಸ್ಕರ ಆ ಪಾಪ ಹ್ಯಾರಿಸ್ ಮಸ್ತ್ ಭಂಗ ಬರೋದಿದ್ದರು ಪೂರಾ ಪ್ರೊಡ್ಯೂಸರ್ ನಡೆ ಹೋಪಿನ ಕತೆ ಅಂತೀನಿ ಓಲ್ದಾರಿಗೆ ಪ್ರೊಡ್ಯೂಸರ್ ತಿಕ್ಕೊಂಡಿದ್ದರು. ಆರು ಹ್ಯಾರಿಸ್ ಬ್ಯಾಂಗ್ಳೂರ್ ಕೊಂಡ ಆಕಾಶ್ನ ರೂಮ್ ಇಡ್ತಾರೆ ಅದು ಒಟ್ಟಿಗೆ ಡಿಸ್ಕಸ್ ಮಾಡ್ಕೊಂಡಿದ್ದಾರೆ. ಅಂಚ ಹ್ಯಾರಿಸ್ ಒಂಜಿ ದಾದಾನ ಲೈಫ್ ತಿಕ್ಕೊಡು ಪಂಡ್ದು ಆಯಗೊಂಜಿ ಆಯಗೋಡದು ಕನ್ನಡ ಬೊಚ್ಚಿ ತುಳು ಮಲ್ಪುಂಡು ಬಾವಡ ಪಾತ್ರೆ ತುಳುಕೊಂಜಿ ಇನ್ವೆಸ್ಟ್ಮೆಂಟ್ ಮಲ್ಪಾಯರು. ಅವು ದಾದನ ದುರದೃಷ್ಟವಶಾತ್ ಅವು ಅರ್ಧ ಅರ್ಧಡೆ ಕೈ ಬಿದ್ದು ಪೋಯೆರ್ ಹ್ಯಾರಿಸ್ ದೇವೇರ್ನ ಒಂಜಿ ಸೇರಿರು. ಅಂಡ ಇತ್ತ ಅವನ ಆಯನೊಂದಿನ ಉಂತಾರ ಬಂದಿದ್ದು ಇತ್ತ ಕಂಪ್ಲೀಟ್ ಮತ್ತು ರಿಲೀಸ್ ಕಲ್ತಿದ್ದರು. ಅರೆ ಒಂಜಿ ಮಸ್ತ್ thanks ಪನ್ಪೆ ಅಂಚೆ ಒಂಜಿ ಟೋಟಲ್ ಟೀಮ್ ವರ್ಕ್ ಉಂದು ಆತನ ನಿಕ್ಲ ಮಾತೆಲ್ಲ ಸಪೋರ್ಟ್ ಸಹಕಾರ ಇಂಚನೆ ಪಂಡ್ದು ನಮಸ್ತೆ. ಇತ್ತೆ ಪೃಥ್ವಿ ಸರ್ ಬೈದರು ಆರೊಂಜಿ ಮಾತೆಲ್ಲರಿಗೂ ನಮಸ್ಕಾರ. ಕಂಪ್ಲೀಟ್ ಡೀಟೇಲ್ ಡೈರೆಕ್ಟರ್ ಬಂದು ವೈಭವ್ ಪ್ರಶಾಂತ್ ಸರ್ ಆಟಿಡೊಂಜಿ ದಿನ ಈ ಫಿಲ್ಮ್ ಸುಬ್ಬಂಬನ ಭಾರಿ ಖುಷಿ ಇತ್ತು. ಬೊಕ್ಕ ಸಾವಿರ ವಿಘ್ನ ಬರ್ತದೆ ಐಟು ಬೊಕ್ಕ ನಮ್ಮ ಡೈರೆಕ್ಟರ್ ನಮ್ಮನ್ನು ಕುಡ್ದು ಪೋಯೆರ್. ಒಂದು ಫಿಲ್ಮ್ ಆಪಿನೇ ಇಜ್ಜಿ ಬಂದು ಎಂದಿತ್ತ ಬಟ್ ದೇವೇರ್ನ ದಯ ಬೊಕ್ಕ ಪ್ರೊಡ್ಯೂಸರ್ನ ವೈಭವ್ ಪ್ರಶಾಂತ್ ಸರ್ನ ಬೊಕ್ಕ ಕಂಪ್ಲೀಟ್ ಟೀಮ್ the effort ಈ ಫಿಲ್ಮ್ ಇದೇ ಬರ್ತದೆ. ಬೊಕ್ಕ ಮುರಣಿ ಎಂಕ್ಲಿ ಫಿಲ್ಮ್ the technical show ತೂಯ ಮಸ್ತ್ ಬಣ್ಣ ತೂತಿನ ಪ್ರತಿ ಊರಿಲ್ಲ ತೇಲ್ತದ ಲಾಸ್ಟ್ ಬೂಲ್ತದೆ. ಸೊ ಆತೊಂಜಿ ಎಫೆಕ್ಟ್ ಮಲ್ದಿಲ್ಲ ಆಡಿಯನ್ಸ್ ದ ಮಿತ್ತ್. ಖಂಡಿತವಾದ್ಲ ತುಳುನಾಡಿಗೆ ಒಂಜಿ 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 ವಿಭಿನ್ನವಾಯಿನ ಫಿಲ್ಮ್ ಪನೊಲಿ ಕಾಮಿಡಿದ ಒಟ್ಟುಗು ಒಂಜಿ ಎಡ್ಡೆ ಕಥೆದ ತಿರ್ಲಿಚ್ಚಿನ ಫಿಲ್ಮ್. ದಯವಿಟ್ಟು ಮಾತ್ರ ತುಳುನಾಡದ ಕಲಾಭಿಮಾನಿಗಳು ಸಪೋರ್ಟ್ ಮಾಡ್ಕೊಡು, ಮಾಧ್ಯಮ ಮಿತ್ರರು ಈ ಫಿಲ್ಮ್ ಸಪೋರ್ಟ್ ಮಾಡ್ಕೊಡು ನನ್ನ ಮೂಲಕ. Thank you. ಮಾತೃ ನಮಸ್ಕಾರ. ನಾನು ಇಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ರಾಜೇಶ್ ಭಟ್ ಮೂಡುಬಿದ್ರಿಂದ ಮಾತ ಪಂಪೇರು ಮಾಧ್ಯಮದಲ್ಲಿ ಒಂಜಿ ಗೆರೆ ಬರಂಡ ಒಂಜಿ 1000 ಎಕರೆಗೆ ಸಮ ಅಂತ ಅಂಚ ಲೈಕ್ ಆ ಲೇಖನಿಗೆ ಆತ ಪವರ್ ಉಂಟು. ಅಂಚ ನಮ್ಮ ಆಟಿಗೊಂದಿನ ಮಾತೆಲ್ಲ ತನ್ನ ಮೂಲಕ ನಮಗೆ ದೇವೇರ್ನ ಕಲಾಭಿಮಾನಿ ಎಂಚಿನ ಆಶೀರ್ವಾದ ತಿಕ್ಕೊಂಡ ಅಂಚೆನೆ ನಮ್ಮ ಪ್ರಿಂಟ್ ಮೀಡಿಯಾ ಪ್ರೆಸ್ ಮೀಡಿಯಾ ಮಾತೆಲ್ಲ ಮೀಡಿಯಾದಲ್ಲಿ ಪೂರ ಸಪೋರ್ಟ್ ಮಲ್ದೆ ಮಲ್ದಿದ್ದೀನಿ. ಇದರಿಂದ ಲೈಕ್ ಸಾಕ್ಷಿ ಏನು ಮಲ್ತಿನ ಟೈಟಲ್ ಸಾಂಗ್ ಆಟಿಗೊಂದಿನ ಆಲ್ರೆಡಿ 3 ಲಕ್ಷ ಜಾಸ್ತಿ ವ್ಯೂ ಆದನು. ಸೊ ನೆಕ್ ಪೂರ ಮಾತಾಡಿನ ಕಾರಣವನ್ನ ನಮ್ಮ ಮೀಡಿಯಾ ಬೊಕ್ಕ ಪೂರ ನಿಕ್ಲ ಸಹಕಾರ ಮಾಧ್ಯಮದಲ್ಲ ನಿಕ್ಲ ಸಹಕಾರ ಎಂಗ್ಲ ಟೀಮ್ ಮಾತ್ರ ಮಾತಾಡಿಗೆ ಎಂಚನೆ ಕೊಡಪನೊಂದು ವಿಶೇಷವಾದ ಹ್ಯಾರಿಸ್ ಎನ್ನ ಸ್ಟೂಡೆಂಟ್ಲಾಗಿದ್ದಾರೆ. ನಮ್ಮ ನಮ್ಮೊಟ್ಟಿಗೆ ಇಜ್ಜೇರನ್ನಾಗಲ್ಲ ನಮ್ಮ ಇಜ್ಜೇರಿಂದ ಯಾವುದೇ ಇದೆ ಬಣ್ಣ ಅದನ್ನ ಪೂರ ಕನಸಲ್ಲಿತ್ತೆ ನಮ್ಮ ವೈಭವ್ ಪ್ರಶಾಂತ್ ಕಂಟಿನ್ಯೂ ಮಾಡ್ತದೆ. ಅಂಚನೆ ಅಂಬಾರ್ ಅವರು, ನಮ್ಮ ಚಂದ್ರಕಾಂತ್ ಸರ್, ಅಂಚನೆ ಆಕಾಶ್ ಹಾಸನ್ ಗೊತ್ತು ನಮ್ಮ ಪ್ರೊಡ್ಯೂಸರ್ ಅನ್ನ ಪೂರ ಸಹಕಾರ ಮಾಡ್ಕೊಂಡಿದ್ದಾರೆ. ಇಂಚ ಪೂರ ಎಟ್ಟೇರು ಪೋಂದು ಪುನಗ ನಮ್ಮ ಪಂತ ಶಾಸ್ತ್ರದಲ್ಲಿ ಆಟೆಡ್ ಮುಪ್ಪದಿಂದ ಸೋನಗು ಪೇಣ ಆಟಿದ ಮಾಸದ ಮದ್ದುಲ್ಲ ಕೇಳನು ಕಳಂಜರ ಕೇಳನು. ಸೊ ಕಾಳ ಕಳಂಜೆ ಬಂಡ ಕಾಳೆಂದೆ ಪುನಃ ಶಾಸ್ತ್ರ. ಸೊ ಅಂಚೆ ನಮ್ಮನ ಸುಮಾರು ವಿಘ್ನಾಲ್ ಬರ್ತದೆ. ಆ ವಿಘ್ನಾಲ್ ಕೂಡ ನಾನು ಪದ್ದೇಡು ಬರೆಯಲಕ್ಕನೆ 27 ಕಡಲ್ ದಾಟಿದ್ದು ಬಡಿಕೈ ಬಾಟಿದ್ದು 27 ಕಡಲ್ ದಾಟಿದ್ದು ಬಿದಾಯಿ ಹೋಗೋದು ಕಳಂಜ ಅಂಚನೆ ನಮ್ಮನ ಈ ತಂಡದ ಪೂರ ಟೆಕ್ನಿಷಿಯನ್ಸ್ ಅವರು ಏರ್ ಪೂರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅಕ್ಲೆ ಮಾತ್ರೆಗಳ ದೇವರ ಎಡ್ಡೆ ಮಲ್ಪಡು ಒಂದು ಕುಡೂರ ಬಟ್ಟಿನ ಮಾತ್ರೆಗಳ ಸೊಮ್ಮೆ ಒಂದು ನಮ್ಮನ್ನ ಪದ್ಯನ ಪೂರ ಹಿಟ್ ಮಾಡ್ಕೊಂಡು ಗಂಡಿ ಲೆಕ್ಕಡು ಮ್ಯೂಸಿಕಲಿ ಹಿಟ್ ಪೂರ ನಮ್ಮನ್ನ ತುಳುವಿನ ಆಶೀರ್ವಾದ, ತುಳುನಾಡದ ಆಶೀರ್ವಾದ, ಬೈದಿನ ಮಾತೆನ ಆಶೀರ್ವಾದ ಅಂಚನೆ ಎಂಕ್ಲು ನಮ್ಮ ದೇವರನ್ನ ಆಶೀರ್ವಾದ ಒಂದು ಕುಡೂರ ಲಾಸ್ಟ್ ನಮ್ಮ ನಿಕ್ಲೆ ಮಾತೆನ ಕಾಪಾಡ ಕ್ಷಮೆ ಅಂತಂದು ನಮ್ಮ ಟೀಮ್ ಮಾತಾಡ ನಿಕ್ಲ ಸಹಕಾರ ಸೊಮ್ಮೆ. Thank you, thanks ಅಲ್ಲ. ಮಾತಾಡೋಲ್ಲ ನಮಸ್ಕಾರ. ಯಾರು ಈ ಫಿಲ್ಮದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಏನು ಮಾಡಿದೆ, ರೆಕಾರ್ಡಿಂಗ್ ಏನು ಮಾಡಿದೆ, ಎಸ್ ಪಿ ಚಂದ್ರಕಾಂತ್ ಕೂಡ ನೆಕ್ ಈ ಪಿಕ್ಚರ್ ಸಹಕಾರ ಕೊರ್ನ ಫಸ್ಟ್ ಆಫ್ ಆಲ್ ಯಾನ್ thanks ಮಲ್ಪೆ ನಮ್ಮ ಆಕಾಶ್ಗೆ ಬೊಕ್ಕ ಆರ್ ಪಿ ನೆತ್ತ ಪ್ರೊಡ್ಯೂಸರ್ ಅಕಲ್ ಒಂಜಿ ಹಾಸನದಕಲಾದ ಬರ್ತದೆ ಒಂಜಿ ತುಳು ಪಿಕ್ಚರ್ ಮಿತ್ತ್ ಒಂಜಿ ಅಭಿಮಾನ ದೀದ್ ಒಂಜಿ ಎಡ್ಡೆ ಪಿಕ್ಚರ್ ಕೊಡ್ತಾರೆ. ಏಕ್ ಮಾತೆರ್ಲ ಸಾಥ್ ಉಂಡು. ಇವನ್ ಆರ್ಟಿಸ್ಟ್ ಆದ ಹೀರೋ ಆದ ನಮ್ಮ ಪೃಥ್ವಿ ಅಂಬಾರ್ ಇಪ್ಪಡು ಅಥವಾ ಅದರ್ ಟೆಕ್ನಿಷಿಯನ್ಸ್ ನವೀನ್ ಅಣ್ಣ ಇಪ್ಪಡು ಅಥವಾ ನಮ್ಮ ವಾಮಂಜು ಮತ್ತು ಅರವಿಂದ್ ಗೋಡಾರ್ ಇಪ್ಪಡು ಪೂರ ಆರ್ಟಿಸ್ಟ್ನಾಕಲು ಅಂಚನೆ ಟೆಕ್ನಿಷಿಯನ್ಸ್ ನಮ್ಮ ಪ್ರಶಾಂತ್ ಆಸ್ ಎ ಡೈರೆಕ್ಟರ್ ಆದ ಆಯ್ತ ಬೊಕ್ಕ ಕ್ಯಾಮ್ರಾ ನರೇಂದ್ರ ಬಂದು ಬೊಕ್ಕ ನಮ್ಮ senior most editor Srinivas B Babu ಬಂದು ಆರ್ ಮಸ್ತ್ ತುಳುಲ ಕನ್ನಡ ಪಿಕ್ಚರ್ ಮಾಡ್ತಾರೆ ಆಸ್ ಎ ಎಡಿಟರ್ ಆದ ಬೊಕ್ಕ ಈ ಪಿಕ್ಚರ್ಗೆ ಹಿಂಗೆ ಪೂರ ರೀತಿಗಳ ಸಹಕಾರ ಕೊರ್ನ ನಮ್ಮ ಆಕಾಶ ಆರ್ ಪಂಡ ಪ್ರತಿಯೊಂಜಿ ನೆತ್ತ ಕ್ಯಾರೆಕ್ಟರ್ ಬಂದಾಗಲ್ಲ ಐಕೊಂಜೊಂದು ಥೀಮ್ ಬಂದಿಪ್ಪುಂಡು ಐದರ್ ಕಾಮಿಡಿ ಇಪ್ಪಡು ಥ್ರಿಲ್ ಇಪ್ಪಡು ಸೆಂಟಿಮೆಂಟಲ್ ನೀವು ಎನಿಥಿಂಗ್ ಬಟ್ ಯಾನ್ ಕೇಂದ್ರಕ್ಕೆ ಅದು ಸಹಕಾರ ಮಾಡ್ತಾನೆ. ಇಂಚೆ ಮುಲ್ಪ ವಯಲಿಸ್ ಬೋರ್ಡ್ ಇತ್ತುಂಡು ಅದು ಮುಲ್ಪ ಫ್ಲೂಟ್ ಬೋರ್ಡ್ ಇತ್ತು ಕೋರಸ್ ಬೋರ್ಡ್ ಇತ್ತುಂಡು ವೈಕ್ಲಾರ್ ಎಸ್ ನಮ್ಮ ಪೂರ ಎಂಟೈರ್ ಇಂದ ಮುಲ್ಪ ಚಾಮುಂಡಿ ಸ್ಟುಡಿಯೋ ಬ್ಯಾಂಗ್ಳೂರು ನಮ್ಮ ನೆತ್ತ ರೀ ರೆಕಾರ್ಡಿಂಗ್ ಇಪ್ಪಡು ಅಥವಾ ಡಿ ಎ ಇಪ್ಪಡು ಇವನ್ ಅಲ್ಪರ ಡಿ ಎ ಇಲ್ಲ ನಮ್ಮ ಮೇರ್ ಏರ್ ಮುರುಗನ್ ಬೊಕ್ಕ ಡಿ ಟಿ ಎಸ್ ವಾಸು ಮನ್ ಮಾತೆಲ್ಲ ಒಂಜಿ ಎಂಕಲೆ ಕೋಆಪರೇಟಿವ್ ಇತ್ತಿಲ್ಲಪ್ಪ ಸಹಕಾರ ಇತ್ತೇನೆ ಎಂಕಲೆ. ಸೊ ಪಿಕ್ಚರ್ ಎಡ್ಡೆ ಬೈದಿಂದ ಒಂಜಿ ವಿಭಿನ್ನವಾದ ಬೈದಿಂದ ನಿಕಲ್ನ ಪೂರ ಸಹಕಾರ ಎಂಕಲೆ ಬೋರ್ಡ್ ಬಂದು ಯಾನ ನನ್ನೊಂದು ಸರ್ತಿ ನಿಕಲ್ನ ಪೂರ ಯಾನ್ ಏನಂದು thank you. ನಾನು ಡೈರೆಕ್ಟರ್ ಎ ಎಸ್ ಪ್ರಶಾಂತ್ ಬಂದು ಮೇಲ್ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ನ ಕೋ ಡೈರೆಕ್ಟರ್ ಆಕಾಶ್ ಹಾಸನ್ ಬಂದು ಎಂಗಳ ಮ್ಯೂಸಿಕ್ ಡೈರೆಕ್ಟರ್ ರಾಜೇಶ್ ಭಟ್ ಮೂಡಿಬಿದ್ರೆ ಮೇಲ್ background music S P Chandrakant Prithvi Ambar. ಕೇಂದ್ರ ಇಂಚನಿಪ್ಪಡು ಪ್ರೀತಿ ಪಡು ಮಾತೆಲ್ಲ ಈ ಪಿಕ್ಚರ್ ನಮ್ಗೆ ಎಂದಾದ್ರು ತೋರ್ಬೇಕು ಮಲ್ಲ ಮಟ್ಟ ಸಹಕಾರ ಮಲ್ಪಡು ಏನಂದ್ರೆ ನಮಸ್ತೆ. ನಾಳೆ